ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲೋಗ್. ಇನಿ ಅಂಕಲು ಹಿರಡ್ಕ ದೇವಸ್ಥಾನ ಬೋದ ಪಂಡ ವರ್ಷದ ಲಕ್ಷದೀಪ ಉಂಡು ನಮ್ಮನ ಹಿರಡ್ಕ ದೇವಸ್ಥಾನ ಪಂಡ ಅಂಚನೆ ಬಾರಿ ಸುಮಾರು ದೀಪ ಪೂರ ದೀರೆಗುಂಡು ಇಡೀ ಸುತ್ತ ದೇವರನ ಪಂಡ ದೇವಸ್ಥಾನದಲ್ಲಿ ಸುತ್ತ ಬಕಂಚನೆ ರಥೋತ್ಸವ ಉಂಡು ತೂಕ ಇನ್ನಿತ ದೇವರನ ರಥೋತ್ಸವ ಬಕಂಚನೆ ಬಾರಿ ಪೊರ್ಲು ಡೆಕೋರೇಷನ್ ಮಲ್ದೇರು ದೇವಸ್ಥಾನ ತೂಕ ಅಂಚನೆ ಈ ವಿಡಿಯೋ ಲಾಸ್ಟ್ ಮಟ್ಟ ತೂಲೆ ಬಕ ಇತ್ತೆ ನಮ್ಮ ಹಿರಡ್ಕ ದೇವಸ್ಥಾನ ಕೈ ತಲ್ಬೋದ ನಾನು ಉಲೇಪಿ ದೇವಸ್ಥಾನದ ಅಲ್ಲಿ ಹೋದು ವಿಡಿಗೆ ಪೇರ್ತುಕ ನಮ್ಮ ಇತ್ತೆ ದೇವಸ್ಥಾನ ಎಲ್ಲ ಕನಿಗಲ್ಲಿ ತೂವಲಿ ಅಂಕುಲು ಹಿರಡ್ಕ ದೇವಸ್ಥಾನದಲ್ಲಿ ಬತ್ತ ಎಂಟ್ರೆನ್ಸ್ ಟುಡುಲ್ಲ ಪಂಡೈತೆ ಉಲೇಪೋಯಿ ಬಾರಿ ವಾದ್ಯದ ಪೂರ ಕೇನೋಂಡು ಪಂಡ ಪೂಜೆ ಬಲಿ ಮಿನಿ ಸುರಾತ್ನಂದು ತೂಕ ಉಲೇಪೋದು ಈ ನಾವು ಬನ್ಲಕ ದೀಪ ಪೂರ ಪಂಡ ಕೊಡ್ತಾರೆ ಸ್ಟಾರ್ಟ್ ಮಾಡಿದೆ ತೂವಲಿ ನಿಗಲಿ ತೋಲಿ ಸುತ್ತ ದೀಪ ಮೊತ್ತೊಂದು ಪೂರ